ದಾಲ ಹುಷಾರಿಜ್ಜಿ ತುಲೇತ್ ಸಪುರಾತನಿಕ್ ಮರ್ತೊಂಜುಂಡ ಚೂರು ಚೇಂಜ್ ಮಂತಿ. Hi guys, welcome back to my YouTube channel. ಬೊಕ ಮಾತೆಂಚೊಲ್ಲರು ಹುಷಾರುಳ್ಳಾರ? ಅನ್ನ ತುಳಸಿ ತೆಂಗ್ ಜಾಸ್ತಿ ಆತಂಡು ಇನಿ ಕೋಲ್ಡ್ ನೀರು ಜಾಸ್ತಿ ಪರ್ಯ. ಈ ದೊಂಬುದ ಪೆಟ್ಟುಗಂತೂ ಬೆಚ್ಚ ನೀರು ಪರ್ರ ಆವಂದು ಕೋಲ್ಡೇ ಪರ್ನಿ ಜಾಸ್ತಿ ತೆಮ್ಮ ಶುರು ಆತಂಡು. ಅಂಚನೆ ತುಲೆಂಪ ಇನಿ ಮುಂಗುತ್ತಿ ಚೇಂಜ್ ಪಾಡ್ದ ಇನ್ನೊಂಜಿ ದಿನ ಎಲ್ಲ ಬಂಗಾರದರೆ ಪಾಡುವೆ. ಒಂದು ಸಿಲ್ವರ್ ತುಲೆ ಅಕ್ಕಡೆ ನತ್ತು ಮುರೈದೆತ್ತಿನ ಪೊಸತ್ತು ದಿನ ದಿನ ಪಾಡ್ಯ. ಅಂಚನೆ ತುಲೆ ಈ ಶೀತ ಅಂಜಿ ಪೋಪುನೆಜ್ಜಿ ಯಾನ್ ಕೋಲ್ಡ್ ನೀರು ಜಾಸ್ತಿ ಪರ್ಯದ ಅಂಚಾದ್ ಬೈದಿನಿ. ಯಬ್ಬೋ ಈರೆ ನಿಕ್ಲೆನ್ಲೆ ವರ ಓಲಾಂಡ ಈ ಸೆಕೆಗ್ ಮೇನೆ ಬೆಚ್ಚ ನೀರು ಪರ್ನ ಸೈತೆ ಪೋವು. ಎಂತ ಬೆಚ್ಚ ನೀರು ಪರ್ಪುಜಿ, ಶೀತ ಆಪುಂಡು ಆವಡ್ ಏತ್ ಪೋಲ ಪಂದ್. ಅಂಚೆ ಚೂರು ಜೆತ್ತಿತ್ತೆ ಇನಿ, ಚೂರು ಬೇಗ ಕ್ಲಾಸ್ ಬುಡ್ನಂಚ ನೆಟ್ಟ್ ನಿದ್ರೆ ಅಂಚಿತ್ತೆ ಲಕ್ಕಿತ್ತೆ. ಲಕ್ಕದು ಚೂರು ನೀರು ಪೂರ ಜಿಂಜಾಯ ಜಿಂಜಾದ್ ಪೂರ ಇನಿ ಬಲೆ ಪರ್ಂದಿರ್ದಿತ್ತೆ ಅವೆನ್ ತೂಕ ಬಲೆ ಬೋಂಡುಂದು ತಿಂತೇರಾಂದ್ ಉತ್ತಿ ಜನನ್ ಬುಡ್ದು ತುಕ ನಾಡುವೆ ಫಸ್ಟ್ ಉಂಡು ವಾಶ್ ಮನ್ಪುಗ ಕಟ್ ಮನ್ಪುಗ ಕಟ್ ಮನ್ಪುಗ. ದೆಂಚ ಕತ್ತಿದೆ ಗೊತ್ತಾಪುಜಿ ಆಮೇಲೆ ಕೀಮೇಕ. ಉಂಟು. ಕಟ್ ನಾಲೆಜ್ ರೆಡ್ ಉಂಡು. ಅದಲ್ಲ. ಎಮ್ಮಿ ಎಮ್ಮಿ ಉಂಡು. ದೊಡ್ಡ ಕೊಡ್ತಾರಲ್ಲ. ಅಮ್ಮಗಳು ಕೂಡ. ಒಂಚೆನ್ ತಂಡಿದ ಹಾಕಲಿ ಬೋಡು ಕರಿ ಕರಿ ಅಲ್ಪದ. ಮತ್ತು ಈ ಕುಕ್ಕು ಪರ್ದು ಕುಕ್ಕುಡು ಕಜ್ಜಿಪ್ ಮನ್ಪುರ ವಿಂಗ್ಸ್ ತಾ ಶೋಕಾತನೆ. ಅಡ್ಡಂಡ ಕಜಿಪ್ಪು. ಇದು ಕೂಲ್ಡ್ ಬರ್ತಿಕಾಲೆ ಅವೇ ಅಷ್ಟೇ ಕೂಲ್ಡ್ ಬರ್ತಿಕಾಲೆ. ಕುಕ್ಕದೊಂಜಿ ಟೇಸ್ಟೇ ಬೇತೆ. ಅವಳ ತೇತು ಕುಕ್ಕ ಗಳಪ ಪೂರ ಅದ್ರ ಪೂರ ಕುಕ್ಕೆ ಫುಲ್ಲು ಮರಟ್ ಬುತ್ತ ಆಸೆ ಬಂತು. ಇಡೀ ನಿಕ್ಲಿಂದ ಮೀಡಿಯಂ ಮಾತ ಎದುರು ಕುಕ್ಕು ಫುಲ್ ಕುಕ್ಕುದಾನೆ ಸೀಸನ್ ಅತ್ತ. ಕುಕ್ಕು ಫುಲ್ ಈ ಸಲ ಮಾಡ್ಪುರ. ಹ್ಞೂ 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 ಮುಪ್ಪಡು ಮಂದಿ ವಾರ ದೋಸೆ ಖಾಲಿ ಆತಂಡೆ ದೋಸೆ ನಾಡು ನಾನು ತಕ್ಕ ಕಡ್ಡಿಡೆ ತಿಂಪೆ ತಿಂಪೆ ಏಕಾಏಕಿ ದೀನೆ ಆಯ್ತು ನಾಡು ತೆರೆ ಕಾರಿಗೆ ಪಿಜಿ ತುಚ್ಚಿರಪ್ಪ ಪಿಜಿರು ಯಪ್ಪೋ ಪಿಜಿರು ಏನು ತೂತು ನಿಜ್ಜಿ ಓ ಇದು ರೀ ತುಚ್ಚಿನ ಪಾಂಚಿನ ತುಚ್ಚಿನ ಬೇನೆ ತ ತಿಂದಾಂಡ ನಾನು ಡುಕ್ಕುಂಡ ಬಾಕ್ಲಿಗೆ ಅಮ್ಮನ ಅಕ್ಲಿಗೆ ಅಂಚನೆ ಖುಷಿ ಬಯ್ಯಂಜಿ ಪಿಲ್ಡು ಪುರಂಜಿನ ಅಂಚೆ ದಾದ ಪಂಡಿತ್ತುಲೆ ಒಂದು ಒಂಜಿ ಪುಚ್ಚೆ ಹುಷಾರಾನಗ ಪಿರ ಒಂಜಿ ಪುಚ್ಚೆ ಖುಷಿ ಅಂಚೆ ಇತ್ತೆ ಕಿನ್ನಿ ಇತ್ತು ಅವು ಪೊಲ್ದು ಕಲರ್ದ ಐಕಿತ್ತು ಹುಷಾರಿಜ್ಜವು ದಾದ ಉಚ್ಚಿ ತಿನ್ಪುಣಿ ಇಂಚಿ ದಾಲ ಅಪ್ಪನ ಪೇರು ಮಾತ್ರ ಬೊಕ ತಿನ್ಪುಣಿ ಚೇತ್ಕೊಂಡೆ ನಾವೇನು ಮರ್ತು ಕೊರಕೊಂಡು ಎರಡು ವ್ಯಾನ್ ಮರ್ತು ಕೊರಪುಣಿ. ಅವು ತಾಳು ಜಿಂಚಾತು ದಾದಾ ತಿಂಗೊತ್ತು ಚೈಕಲ ಪಾಪ ಸಮ ಇತ್ತುಂಡು. ಅಡ್ದು ಬೊಕ ರಡ್ಡ್ ದಿನ ಅಂಟ ಕೊಂಡು ಟೈಮ್ ಇಜ್ಜಿ ಎರ್ಲು ಇಜ್ಜೆರ್ ಅಂಚದ ಮರ್ದು ಕೊನೆಯರೆ. ಚಿತ್ತ ರಜೆ ಉಪ್ಪುನ ಕೊರದು ಬರೋಡು ಪಾಪ ತೋಡು ತುಯರ ಆಪುಜಿ ಬಲೆ ನಿಕ್ಲೆ ತೊಚ್ಪಾವೆ ದಾಲ ಹುಷಾರಿಜ್ಜಿ ತುಲೆ ಏತ್ ಸಪುರ ಆತನಿಕ್ ಮರ್ತೊಂಜುಂಡು ಅವೆನ್ ಕೊರ್ತಾನ ಹಾಸ್ಪಿಟಲ್ ಕೊಂಡು ಪಾಪ ಬೇಜಾರಾಪುಂಡು ತೂನಗ ದಾಲ್ಚಿ ಇಂದು ತೋಂದುಂಡು ತೋಂದುಂಡು ಪಾಪ ಯಾನ್ ಪಿರಳ ದಾದ ಮನ್ಪಂಡ ಐಕ್ ಪುರ್ತೆ ಮರ್ದ್ ಕೊರ್ತೆ ಪುರಿ ಮೀನ್ ಲಕ್ಕುದು ಅಂದ್ ಪಂಡ ಅಂಚಾನ ಪಿರ ದಾದ ಮನ್ಪಂಡ ಅವು ತಿನ್ಪುಜ್ಜಲ್ಲ ಐಕೆ ಬಾಯಿಗ್ ಪೂರ ಕೊರ್ಪೆ ಮೀನ್ ಪೇರ್ ಪೂರ ಆಂಡ ಪರ್ಪುನಿಜ್ಜಿ ಐಕ್ ಖಾಲಿ ಅಪ್ಪೆನ ಪೇರೆ ಆವೊಡು ಅವ್ಲು ಅಂಚರ ಅಪ್ಪೆಲ ಬುಡ್ಪುಜಿ ತುಚ್ಚುಂಡು ಅವು ಇತ್ತೆ ಮಲ್ಲತನ ಪಂದ್ ತುಚ್ಚುಂಡು ಅಂಚ ದಾಲ ಇಜ್ಜಿ ತೂಲೆಗ್ ಅವು ತೂನಗ ಬೇಜಾರ್ ಆಪುಂಡು ಕೊಂಡೋಂಡು ಒಂಜಿ ಮೀನ ಅವ್ಲ ಡಾಕ್ಟರ್ ಅಂಚ 4 ಗಂಟೆ ಮುಟ್ಟ ಮಾತ್ರ ಬೊಕ ಇಜ್ಜೆರ್ ಕಾಲೇಜ್ ಬನ್ನಗನೆ ಆಪುಂಡು ಅಂಚ ಅಮ್ಮ ಇತ್ತೆರ ಪೋದು ಬರುವೆರ್ ಪಾಪ ಅಂಚ ಒರ ಡ್ರಿಪ್ಸ್ ದಾಲ ದೀದ್ ಬರೊಡು ದಾಲ ಇಜ್ಜಿ ಅವು ತೂಲೆಗ್ ಈ ರಾತ್ರೆ ಸೈಡ್ ಇಪ್ಪೊಡು ತಲ್ದ್ ಒಂಜಿ ವನಸ್ ಮನ್ಪಾವೊಡು ಚೂರು ಸ್ಪೂನುಡು ಇಜ್ಜಂಡ ತಿನ್ಪುನೆ ಇಜ್ಜಿ ದಾಲ ಬೊಕ ಐಕ್ ಒಂಚೂರು ತೂವೊಡು ಒಂಜಿ ಮೂಜಿ ದಿನ ಮರ್ದ್ ಕೊರ್ರೆ ಪಂತೆರ್ ಪುರಿತ ಅಂಚ ಅವೆನ್ ಕೊರ್ದು ರಡ್ಡ್ ದಿನ ಆಂಡ್ ಇನಿ ಒಂಜಿ ದಿನ ಕೊರ್ದು ದಾದ ಪಂದ್ ಬೊಕ ಕೊನೊಡು ಮರ್ದ್ ತೂಲೆ ಅವು ದಾಲ ಇಜ್ಜಿ ಜೀವಡ್ ಏತ್ ಎಡ್ಡೆ ಇತ್ತ್ಂಡ್ ತೂಲೆಗ್ ಇತ್ತೆ ತೂನಗ ಎಂಕ್ ಒಂಥರ ಬೇಜಾರ್ ಆಪುಂಡು ದಾಯ ಇಂಚ ಆಪುಂಡು ಗೊತ್ತಿಜ್ಜಿ ಇಪ್ಪುನೆ ಪುಚ್ಚೆ ಇತ್ತ್ಂಡ ಮಾತ ಪಂದ್ ಪಂತೆ ಖಾಲಿ ಇಪ್ಪುನೆ ಒಂಜಿ ರಡ್ಡ್ ಮೂಜಿ ನಾಲೆ ಬೊಕ ಒಂಜಿ ಸೇರಿ ಸೇರ್ದ್ ಐನ್ ಪುಚ್ಚೆ ನಾಲ್ ಪುಚ್ಚೆ ಒಂಜಿ ಪುಚ್ಚೆ ಅಂಚೆನೆ ಆಪಂಡ ಒರ ಬರ್ಪುಂಡು ಇತ್ತೆ ಬೊಕ ಪೊಡಿ ಏತ್ ಪುಚ್ಚೆ ಬೊಕ ಒಂಜಿ ನಮ ಪುಚ್ಚೆ ಸಾಂಕುನಿ ಬೇತೆಕ್ಲೆ ಚಿಂತೆ ಬೇತೆ ಎಂಚ ಸಾಂಕುವರ್ ನಿಕ್ಲೆ ಏತ್ ಉಪ್ಪು ಪಾಡುವರ್ ಅಂಚ ಪೂರ ಕಣ್ಣು ಮುಟ್ಟಿ ಅರ್ಧ ಎಂಕ್ಲ ಪುಚ್ಚೆ ಪೋತಿನಿ ಇತ್ತೆ ತೂಲೆ ಈತ್ ಪುಚ್ಚೆ ಉಪ್ಪುನ ಅವ್ಲ ಪಾಪ ಸರಿ ಇಂದಿಜ್ಜಿ ಹುಷಾರ್ಲ ಇಜ್ಜಿ ಎಂಕ್ ಅವ್ವೆ ಬೇಜಾರ್ ಆಪುಂಡು ತೂನಗ ಎನ್ನೊಟ್ಟಿಗೆ ಗೊಬ್ಬೊಂದು ಪೂರ ಇತ್ತಿನಿ ಎಂಕ್ ಅವು ಇತ್ತೆ ಗೊಬ್ಬೊಂದು ಪೂರ ಇತ್ತಿತ್ತ ಅವು ಒಂಜಿ ತೋಂದು ಈಗ ಒಂಥರ ತೂವೊಡು ರಾತ್ರೆ ಒಂಜಿ ವನಸ್ ಕೊರ್ದು ಬಾವೊಡು ಬಾಯಿಗ್ ಒಂಜಿ ಕಲ್ಲೊಡು ಚೂರು ಬೊಕ ಒಂಚೂರು ಮರ್ದ್ ಪೂರ ಕೊರ್ದು ಬುಡೊಡು ಬೊಕ ಅಂಚನೆ ಹಾಸ್ಪಿಟಲ್ ಕೊಂಡೋಡು ಪಾಪ ತೂ ಎಲ್ಯ ಬಾಲೆಲ ಅತ್ತಂದೆ ಬೊಕ ಐಕ್ ಇಂಚ ಮರ್ದ್ ಕೊರೆಲ ಆಪುಜಿ ಜ್ವರತ ನಮ್ದು ಐಕ್ ದಾದ ಗೊತ್ತಿಜ್ಜಿ ಅತ್ತ ಇಜ್ಜಂಡ ಕೊರ್ತೊಲಿ ಮಲ್ಲ ಪುಚ್ಚೆನ ಮಲ್ಲೆಜ್ಜಿ ಐಕ್ಲೆ ತಾಂಗುನ ಶಕ್ತಿ ಉಂಡು ಎಲ್ಯಲ ಅಂಚಾದ್ ಕೊರೆಲ ಪೋಡಿಗೆ ಆಪುಂಡು ಇತ್ತೆ ತೂಲೆ ಒಂಜಿ ತೂನಗ ಒಂಥರ ಉಂಡು ಪಾಡ್ದೆರ್ ಮಡಿಪೆರ್ ತೂಲೆ ಏತ್ ಕುಂಟುಂಡು ಇನಿ ಈತ್ ಕುಂಟು ತೂಲೆ ಉಂದುವೇ ಆಂಡ್ ಆಪಲ ಇತ್ತೆ ಮೂಂಕುದೊಂಜಿ ದೆತ್ತ್ ಬುಡೊಡು ಮುಲ್ಪ ಮೂಂಕುದ ಅಲ್ಪ ಚೂರು ಒಟ್ಟೆ ಆತೆರ್ ಅವು ತಾಗದಿನಿ ಮೂಂಕುತಿ ಆ ದುಂಬುದ ಮೂಂಕುತಿ ಇತ್ತೆ ಅವು ತಾಗದ ಅವು ಚೂರು ಲಕ್ಕುದಿನಿ ಅಂಚೋಸ್ಕರ ಮೂಂಕುತಿ ಚೂರು ಚೇಂಜ್ ಮಂತಿನಿ ಇತ್ತೆ ಇನಿ ಪಾಡೊಡು ಅವು ಅಂದೋಡೆನ ಪೋನಗ ಪಾಡ್ಡೆ ಅವು ಅಂಚ ಬೊಕ್ಕ ಅಕ್ಕ ದೀದಿನಿ ಮುರನಿ ಅಲ್ಲಿಗೆ ಅಂಚ ಒಡನೆ ಪೋನಗ ಅಂಚ ದೂರ ಪಾಡ್ತೀನಿ ಬೊಕ ಇತ್ತೆ ಒಂಜಿ ಟ್ರೆಂಡ್ ಆತುಂಡು ಮೂಂಕುತಿ ಇತ್ತೆ ಪೂರ ಅಂಚ ಒಂಜೊಂಜಿ ಒಂಜೊಂಜಿ ಬರ್ಪುಂಡು ಇತ್ತೆ ಉಂದು ಆತುಂಡು ಇಂಚಿನ ಮೂಂಕುತಿ ಅಂಚ ಒರ ಪಾಡ್ದ್ ಚಿತ್ತ ದಾನ ದೆಪ್ಪೊಡು ಬೊಕ ಈ ಶೀತನ ಒಂತೆ ಮೂಂಕುತಿ ಪೂರ ಕಿರಿಕಿರಿ ಆಪುಂಡು ಎಂಕ್ ಇತ್ತೆ ಶೀತ ಎಡ್ಡೆ ಆತುಂಡು ದೊಂಡೆ ಒಂಥರ ತೆಮ್ಮಲ ಸುರು ಆತುಂಡು ತೆಮ್ಮದೊಂಜಿ ಮರ್ದ್ ಬರೊಡು ತೆಮ್ಮನ್ ಉಂತುನೇ ಇಜ್ಜಿ ಓಲಾವು ತೆಮ್ಮದೊಂಜಿ ಬೇಲೆ ಅತ್ತ್ ಅಚ್ಚಾನೆ ಅವು ಎಂಚಂದ್ ಈ ಸೆಕೆಕ್ ಎಂಕ್ ಸುರು ಆತಿನಿ ಬೋ ಈ ಸೆಕೆ ಪಂಡ ಎಂಚಿನ ಬೋ ಅವ್ಲ ಕಾಲೇಜ್ ಬುಡ್ದು ಬರ್ರೆನೆ ಆಪುಜಿ ಅವ್ಲು ಅವ್ಲ ಮಾರ್ಕೆಟ್ ರೋಡ್ ಒಂಜಿ ದೊಂಬುಡು ನಡಪೆರೆ ಆಪುಜಿ ನಮ್ಗೆ ಅಲ್ತರ್ದಿನ ಬುಡ್ದು ಸ್ಟೇಟ್ ಬ್ಯಾಂಕ್ ಮುಟ್ಟ ನಡಪುಂಡು ಆಂಡ್ ದೊಂಬುದ ಪೆಟ್ಟ್ ಅಂಚನೆ ದೊಂಬುದ ಪೆಟ್ಟ್ ಪಿರ ಗಾಡಿ ಒಬ್ಬೊ ಬೇಗ ನಡಪೆರ್ಲ ಆಪುಂಡ ಗಾಡಿ ಪೂರ ಮಿಗಿ ಮಿಗಿ ಮಿಗ ಮಿಗ ಮಾರ್ಕೆಟ್ ರೋಡ್ ಅಂತ ಫುಲ್ ಇತ್ತೆ ಆವೊಂದುಂಡು ಅಲ್ಪ ಪೂರ ದಿಂಗ ಅವು ಉಂದು ಪೂರ ಆವೊಂದುಂಡು ಬೊಕ ಇತ್ತೆ ಪೂರ ಕುಡ್ಲ ಓಲ್ ಪಾರ್ಲೆ ಗೊಚ್ಚಿ ಅಲ್ಪ ಅಲ್ಪ ಗರ್ತೆ ಪಾಡ್ದೆರ್ ಈ ಗರ್ಪುನೆರ್ದ್ ರೋಡ್ ಸರಿ ಮನ್ಪುನೆ ಆಂಡ್ ಪೂರ ಗುಂಡಿ ಒಕ್ಕುದು ಪೂರ ದೀತೆರ್ ಅಂಚ ಪೂರ ಪಾರ್ ಪೂರ ಬಂಗ ಆಪುಂಡು ಈ ದೊಂಬು ಕಂತ ಆಪುನೆಜ್ಜಿ ಕಂತು ಬಚ್ಚಿದ್ ಪೋಂಡು ಬೋ ಯಾನ್ ರ್ಯಾಪರ್ ಇಲ್ಲಗಿತ್ತದ ಅಂಚ ಉಂಡು ದಾದನ ಆಂಡ್ ಇತ್ತೆ ನನ ಚೂರು ಯೂನಿಫಾರ್ಮ್ ಪೂರ ದೆಕ್ಕೆರೆ ಉಂಡು ನೀರು ಬರೋದು ನೀರು ಬತ್ತಲೆಕ್ಕನೆ ಯಾನ್ ಕುಂಟರ್ದ್ ಪಾಡುನಿ ಬೊಕ ನೀರು ಪೂರ ಒರಿಯುಂಡು ಅತ್ ಅಂಚಾದ್ ಬೊಕ ಐಕೋಸ್ಕರ ಬೊಕ ದಾಯೆ ವೇಸ್ಟ್ ಮನ್ಪುನಿ ಅಂಚಿತ್ತೆ ನನ ಪೋಪುನು ಅಂಚ ಇನಿ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ please subscribe, like, share. Bye.